ಕಥೆ ಒಂದೊಂದು ಸಾಲು ಜೀವಿಸಿದೆ ನನ್ನ ಜೊತೆ ನಿನ್ನ ಕಥೆ ಬೇರೊಂದು ಲೋಕ ಸೃಷ್ಟಿಸಿದೆ ಒಂದು ಹೀಗೆ ಆಗಿಲ್ಲ ಇದರ ಸೂಚನೆ ಮೂರು ವಿಷಯ मेरी आप सबसे गुजारिश है ये वीडियो सिर्फ एंटरटेनमेंट के लिए। मेरी वीडियो का मकसद सिर्फ सोसाइटी में गंदगी फैलाने वालों को साफ करना है, तो लिहाजा इस वीडियो को अपने दिल के फेफड़ों पे मत लेना। ज्यादा तबीयत खराब हो तो किसी अच्छे डॉक्टर के पास जाकर अपना इलाज करवाना। संकेत कुलाल ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ನಿಕ್ಲೆ ಗಂಕ್ಲೆನ ಒವೆ ವಿಡಿಯೋ ಅಪ್ಲೋಡ್ ಮಾಡ್ತಂಡ ನೋಟಿಫಿಕೇಶನ್ ಬರ್ಕೊಂಡು. ಹಾಯ್ ಸಂಕೇತ್ ಕುಲಾಲ್ ಪ್ರತಿಯೊಬ್ಬರು ಸಂಕೇತ್ ಕುಲಾಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು. ಅದೇನು ಟೈಮಿಂಗ್ ಬಿಟ್ಲಿ ಧರ್ಮಕ್ಕೆ ಸಂಬಳ ಈ ಪಿಗ್ಮಿ ಕಲೆಕ್ಷನ್ ಮಲ್ಪ ಬರುತ್ತೆ ಕೂಡ ಒಂದು ಐಶ್ವರ್ಯನ ಮೆಗ್ಗೆ ಸ್ವಂತ ಮೆಗ್ಗೆ ಸ್ಪೆಷಲ್ ಮೀನ್ ಫ್ರೈ ಇತ್ತಲ್ಲ ಕಬಾಬ್ ಇತ್ತಲ್ಲ ಆತು ಪೂರ ತಿನ್ಕೊಂಡಿತ್ತು ನಾನು ಶೂಟಿಂಗ್ ಮನ್ಪರ ನಿದ್ರೆ ಎರಡು ಅವು ಉಂಡು ಅವು ಟ್ಯಾಲೆಂಟಿ ಅದು ಬಾಯ್ ಬಿಡುದು ವಂಚನೆ ಅವು ಅರ್ಥ ಅಂತ ದೇವಣ್ಣ ದಿವ್ಯ ಬೆಚ್ಚಾದ ಆತ ನಮ್ಮ ಸಪೋರ್ಟ್ ಮಾಡ್ಬೋದು ಇದು ನಾವು ನಮಕ್ಲಾಗಿಲ್ಲ ಐಕ್ ನಮ್ಮ ದಿವ್ಯ ಸಪೋರ್ಟ್ ಮಾಡ್ಬೋದು ಚಪ್ಟ ಮುಟ ಈರ್ನದಲ್ಲಿ ತೆಪ್ಪರುಂಡ ಎನ್ನ ಪೂರ ತೆಪ್ಪರುಂಡು ಬರ್ಪಾರೆ ಬಲೆ ಹೋಯ್ ನಿನ್ನ ಮಂಡೆ ಹಚ್ಚಿಡುದ ಕ್ಯಾಮರಾ ಬರ್ತದೆ ಬರಿ നമസ്കാരം നിങ്ങളെ കടഞ്ച വ്യക്തി നെറ്റ്വർക്കിಂದ തെറ്റാണ് ಕಳಿച്ച ವ್ಯಕ್ತಿ ಪುಂಡಿಯಲ್ಲಿ ಬಿಜಿ ಆಣೆ ಅಲ್ಲ ಮುಗುಲು ಮಾತಿರ ನಾನು ನಿಂಗೆ ಡೌಟು. ನಮಸ್ಕಾರ ಇನ್ನು ಅಂಕಲ್ನ ಡಿಟೆಕ್ಟಿವ್ ದೇವಕಾರ್ದ ಶೂಟಿಂಗ್ ಅವನುಂಡು ಕಾರ್ಲ ಈ ಜೀವ ರಡ್ಡು ಪಲ್ಟಿ ಅಪ್ನ ತುಂಬ ಅತಿ ವೈಸ್ ಕ್ಯಾಪ್ಟನ್ ಆಗಿ ರಡ್ಡು ಪಲ್ಟಿ ಅಂಡು ನನ್ನ ಕ್ಯಾಪ್ಟನ್ ಆತಂಡ ಅಲ್ಲೇ ಮೇರೆ ಮುಂದೆ ಡಿಸ್ಟಿಕ್ ಲೆವೆಲ್ಗೆ ಮುಂದೆ ಡಿಸ್ಟಿಕ್ ಲೆವೆಲ್ ಅವು ನ್ಯಾಷನಲ್ ಲೆವೆಲ್ ಕತ್ರಿನ ಕೈಪು ಒಂದೇ ಆತತ್ತ ಒಂದು ಐಶ್ವರ್ಯ ಆಯ್ತಾ ಅಮಿತ್ ಸರ್ ನಾವು ಕತ್ರಿ ಚೂರು ಜಾಸ್ತಿ ನಂಗೆ ಕತ್ರಿನ ಕೈಪು ಆರನೇತು ಕೆಲವು ಪಿಕ್ಚರ್ ಉಂಟು ಬರ್ರೆ ನಾನು ಅದೇ ಓಯ್ ದೀಕ್ಷಾ ಹೆಂಗಲ್ಲ ಪ್ರೊಡ್ಯೂಸರ್ ವೀಕುಲ್ಲಿರ್ ಇರೇ ಕೆ ಸಂಬಳ ಧರ್ಮಕ್ಕೆ ಸಂಬಳ ಈ ಪಿಗ್ಮಿ ಕಲೆಕ್ಷನ್ ಮಲ್ಪ ಬರುತ್ತೆ ಕೂಡ ಮಿಂಚಿನ ಈರೇನು ಜಾಗಲ ಪುನಃ ಏನು ಡ್ಯಾನ್ಸ್ ಮಲ್ಪ್ಲೆ ಹಾಂ ಮನ್ ಪ್ಲೇ ಮಾರಿ ಓಯ್ ಮರ್ಲೇನ ಫಂಡ್ರೆ ಜಗುಲ್ ಕೆಲವು ಡ್ಯಾನ್ಸ್ ಮಲ್ಪೇರ್ ಇರ್ ಮೇಕಪ್ ಮಲ್ಪೋಟ್ ದುಮಾರ್ ಪೊರ್ಲಿತ್ತೇರ ಹಿಂಗೆ ತೋಜುನ್ ಹಾಂ ಕಬಡ್ಡಿ ಗೊಬ್ಬರ ಏನೈತಿ ಡ್ಯಾನ್ಸ್ ಮಲ್ಪರೇನೇನು ಅಪ್ಪೆ ಅವು ನೆಟ್ಟೆ ಬೇನೈತಿ ತಿಂಚ ಅಲ್ಪೇರ ಮಲ್ಪ್ಲೆ ಮಾರಿ ಬೇಗ ಒಯ್ ಬೇಗ ಶೂಟ್ ಅವರುಂಡಾಗಲ್ಲ ಇರಗೆ ನಾನು ಯೋಗ ಮಲ್ಪರತ್ತೆ ಡ್ಯಾನ್ಸ್ ಮಲ್ಪರೇನು ಬೇಗ ಮಲ್ಪ್ಲೆ ಇತ್ತು ಹೊರ ಬೇಗ ಮಲ್ಪ್ಲೆ ಏನೇನೆ ಇರು ಮೇರ ಗುರ್ತುಂಡ ಮೇರ್ನ ಮೇರಿ ಇರ್ದಾದೋಡು ಮೇರಿ ಇರ್ದಾದೋಡು ಗೊತ್ತು ಜಿ
ಈ ಒಂದು ಐಶ್ವರ್ಯನ ಮೆಗ್ಗೆ, ಸ್ವಂತ ಮೆಗ್ಗೆ. ಕಾಚ ಮೆಗ್ಗೆ. ಕಾಚ ಕಾಚ ಕಾಚ. ಓಕೆ ರೆಡಿ ಆಯ್ತಾ? ಬಡಾಪಣ ಅತ್ತಿ ಆನೆ ಕಳ್ಸ ಎನ್ನ ಕೊಡ ಎತ್ತಿ ಸಾನ ಹೊಡಿತೆ ಕುಲ್ದಲ್ಲ ಎಂಕುಲ್ ಕುಲ್ದ ನೆನ್ನದೇರ ಅರ್ಗದು ಇರೇಗ್ಲ ಬಕ ಸಂಕೇತಾರೆ ಒನಸಾಂಡ ಇರ್ನಾಂಡ ಎನ್ನಾಂಡಿ ಬೇಕ ದಾದ ಸ್ಪೆಷಲ್ ಇನಿ ಮಧ್ಯಾಹ್ನದ ಸ್ಪೆಷಲ್ ಮೀನ್ ಫ್ರೈ ಇತ್ತಲ್ಲ, ಹಾಂ ಕಬಾಬ್ ಇತ್ತಲ್ಲ, ಆತು ಪೂರ ತಿನ್ಕೊಂಡಿತ್ತು. ನಾನು ಶೂಟಿಂಗ್ ಮನ್ಪರ ನಿದ್ರೆ ನಿದ್ರೆ ಅಂದಿ ಮಗ ಒಂದು ಶೂಟ್ ಆಂಡಿ ಇರ್ನ ಟೇಕ್ಸ್ ಪೂರ ಎಣ್ಣೆ ಕಡೇಸಿ ನನ್ನ ಲಂಚನ ಉಂಡು ಬಯ್ಯಮುಟ್ಟ ಭಯಮುಟ್ಟ ಇತ್ತಾರನ್ನ ಸಂದಿ ಪಂಡ ಮಕ್ಕ ಸಾನ ಅರ್ನ ಮಕ್ಕ ರಜ್ಜನ್ ತೊಂದ ಕಾರ್ ಏರಿ ಏನಪ್ಪಾರನ್ನ ಸಂತೋಷ್ ಹತ್ತು ಸಂತೋಷ ಹತ್ತು ಕ್ಯಾಮರ ಕುಡಂಜನ ಸುನೀಲ್ ಇರು ಓಕೆ ಮಾರೆ ಸುನೀಲ ಕುಡಂಜನ ಇರ ಫಲ ಆಯ್ತಾರ ಫಲ ಎನ್ನ ಫಲ ಏರಿ ಫಲ ಏನ ಓ ದೇವೇನ ಅಕ್ಕೈ ಅಕ್ಕತ್ತಿ ಓಕೆ ರೀ ಕುಡಂಜನ ದರ್ಶಿತ್ ಹಾಂ ದರ್ಶಿತ್ ಅಗಲ ಬರ ಶೂಟ್ ಸತ್ತಿ ಕೂಟ್ ಬಾರ್ದು ಬೈತ್ ಬೈತ್ ಬಂದು ಯವ್ವ ಈರು ಸ್ಪಾನ್ಸರ್ ಲಕ್ಕ ತೋಜಿನ್ ಮಾರೆ ಕೋಟ್ ಬರ ಬಡನ್ ಬಂಗೋಡಿಲ್ಲೇ ಮಾರ ಪೂರ ಪೂರ ಪಿಕ್ಚರ್ ಕಾಸು ಮಲ್ತು ಹೋಗ್ತೀರಿ ಅಂತ ಬಾರ್ದು ಸೋತು ಬಯ ಅಂಚ ನೀನು ಬಯ್ಯ ಮುಟ್ಟ ಶೂಟ್ ಇರೆ ಪೆಟ್ರೋಲ್ ಉಂಡಾ ಪೆಟ್ರೋಲ್ ಉಂಡಿ ఇక్కడ 4 సార్లు గిర్తుదా అన్న ಬಕ ನೆಕ್ಸ್ಟ್ ಹೋಲ್ಗೆ ಫಿಲ್ಮ್ ಮುಂದಾಯ್ ಬಕ ಮುಂದಾಯ್ ಬಕ ಇತ್ತ ಗುಡ್ಡೆ ಅಂಗಡಿ ಒಂದು ಆಯ್ ಬಕ ತೋಡ್ ಆಲ್ಬಮ್ ಉಂಡಂಜಿ ಮಲ್ಲ ಮಲ್ಪೊಡಿ ಮಲ್ಲ ರಿಲೀಸ್ ಆಗ್ತದೆ ಕೊರೋನಾತ ಯಾಪ ಟ್ಯಾಕಿಸ್ ಹೊಡ್ರೇಗ ಟ್ಯಾಕಿಸ್ ಬಿಡ್ತಾರೆ ನೀಡು ಬಿಡ್ತಾರೆ ಗೊತ್ತಿಲ್ಲ ಓಡಾಡ್ಸಿ ಆ ಕೆಕ್ಕಲ್ ಟಿಪ್ನ ಬಂಗಾರ ರಡ್ಡು ಬಟ್ಟ ಆಪು ಅದೆಟ್ಟು ವಾಂಗಿನತ್ತೆ ಅಂತ ಬೇತೆ ಬೇಲೆ ಬಂತು ಬಂದು ಅದೇ ನೆಟ್ಟಿತ್ತು ರಡ್ಡು ಬಟ್ಟ ಆಪು ಬನ್ನಿ ಏನೇ ಪ್ಯಾಂಟ್ ಕೈ ಮಾಡುವರು ಹೀರೋ ನೆಟ್ಟಿ ಹೀರೋ ನಿಗುಲು ಎನ್ನೋರ್ಚಿ ಹಂಗೆ ಗಮ್ಮತ್ ಬಂದು ಹೀರೋ ಅವಲಿ ಅವುಂಡು ಎರಡು ಅವು ಪಿಕ್ಚರ್ ಫ್ಲಾಪ್ ಎರಡು ಅವುಂಡು ಅವು ಟ್ಯಾಲೆಂಟಿ ಅರಿ ಬಾಯ್ ಬಿಡುವ ವಂಚನೆ ಅವು ಅರ್ಥ ಅಂತ ನೋಡು ಹೋಯಾ ಹೋಯ್ ಶೂಟ್ ಆಗಲ್ಲ ಅಲ್ಲಿ ತೊಂದರೆ ಹೋಯ್ ಗೊಬ್ಬೇಡ ಹಾಂ ಕರೆಕ್ಟ್ ಅವು ಕರೆಕ್ಟ್ ಬಂದಾರ ದಿವ್ಯ ಮೇಡಮ್ ಇರು ಗರ್ವಲ್ಲ ಹೆಂಗೆ ದಿವ್ಯ ಅಂಚ ಬಂಡ ಗರ್ವ ದೇವಣ್ಣ ದಿವ್ಯ ಬೆಚ್ಚ ಅದ ಆತನ ನಮ್ಮ ಸಪೋರ್ಟ್ ಮಾಡ್ಬೋದು ಇದು ನಾವು ನಮಕ್ಲಾಗಿಲ್ಲ ಅದಕ್ಕೆ ನಮ್ಮ ದಿವ್ಯ ಸಪೋರ್ಟ್ ಮಾಡ್ಬೋದು ಹಾಂ ಚಪ್ಪೆ ಬೇಕು ನಮ್ಮ ಅವು ಆಸೆನೇ ಬಿಡ್ನಿ ನಾನು ಅವಳು ಕಾಸು ಖಾಲಿ ಅದಾವು ಎಂಟಿ ಹ್ಯಾಂಡಲ್ ಹತ್ತಿರ ಪಪ್ಪನೇ ಪ್ರೊಡ್ಯೂಸ್ ಮಾಡ್ತೀರಾ ಪಿಕ್ಚರ್ಗೆ ಮಕ್ಕ ಐಸ್ ಕ್ರೀಮ್ ಅವು ಪೂರಕ್ಕೆ ಏನೊಂದು ಗಡಿ ಗಡಿ ಹಾಂ ಅಂದ ಎಲ್ಲ ಶೂಟಿಂಗ್ ಕಾಂಡೆ ಬೋಲ್ದು ಮಧ್ಯಾಹ್ನ ಕಪ್ಪು ಹತ್ತಿ ಎಲ್ಲ ಶೂಟಿಂಗ್ ಅಲ್ಪ ಕಂತಿಲ್ಲ ಸತ್ಯಕ್ಕೆ ಬೆಚ್ಚನೆ ನಿಕ್ಕೆ ಐತಿದ್ರು ಹತ್ವನ್ಯ ದೇವ ದರ್ಪ ಹೋಯ್ತು ಬೆಚ್ಚ ಅಂದ್ರೆ ಜಿನ್ನಲ್ಲ ಇರಲ್ಲ ಕರೆಕ್ಟ್ ಅದ ಗುರು ಈ ರಾಣಿ ಗುರು ಸೇರ್ ಬೈನತಿ ನಾನು ಸಪೋರ್ಟ್ ಅಂತ ನನ್ನ ಬೋಪಿನ ರೀ ಆಯ್ತು ಬಂಡ ಅಂಚೆ ಬೋಪಿ ಎಂಚ ಒಂದುಂಡಿ ಶೂಟಿಂಗ್ ಕಾಂಡೆಡ್ ದಿಂಚಿ ಎಂಚ ಒಂದು ಪಾರ್ಸೆಲ್
ఏ ఉందేరు ఉందేరు ಪ್ರಮೋಷನ್ దాని పండండి ಹಾಯ್ ಸಂಕೇತ್ ಕುಲಾಲ್ ಪ್ರತಿಯೊರ್ಲೆ ಸಂಕೇತ್ ಕುಲಾಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಅವೇನು ಡೈನಿಂಗ್ ಹುಟ್ಲಿ ಏನು ದಿವ್ಯಾ ನೀನು ರೋಡ್ ಜೈದೇನ ಲಕ್ಕರೆ ತುಷಾರ್ ಬಕ್ಕ ಒಡೆ ಬಲ್ಪ್ ನೋಡಿರಿ ಇರು ಬಲ್ಪ್ ನೋಡಿ ಕಟ್ ಮಲ್ಪ್ಲಿ ಇರೋ ಪ್ರತಿಯೊಂದು ಇರಲ್ಲ ಕಟ್ ಮಲ್ಪ್ಲಿ ತುಷಾರ್ ಭಾಯ್ ಕಾಣಿಲ್ಲ ಬಿಡೋದು ಎಲ್ಲ ಕಡಬಡ್ತಿದ್ದಾರೆ ತಾನೇ ಬೇಕಾದ್ರೆ ಮೇರು ಇನ್ನು ಪತ್ತು ಅತ್ತಿ ಇರೇತ್ ಕಪ್ಪಣ ವೀಡಿಯೋ ಏನು ಬನ್ನಿ ಒಂದೋಡೆ போப்பின் பஸ் இரு போப்பாருனேட்டு வேணூர் போப்போம் வேணூர் போப்பண்டியே ಉಡುಪಿಡಿ ನಮ್ಮಿರಲಿರ ಅಂಚಾಂಡ ಸ್ಟ್ಯಾಂಡ್ ದೆಪ್ಪೋಡು ಇರ್ ದೆಪ್ಪೋರ ಏನೇ ದೆಪ್ಪಳೋಗಿತ್ತು ಅವು ಕ್ರೀಮ್ ಹೋಲ್ ತಿಪ್ಪು ತಿಕ್ಕು ಇಂಚಿ ಕ್ಯಾಮರಾ ಬತ್ತು ಬಟ್ ಟ್ಯಾನ್ ದೆಪ್ಪ ಏನು ಗೊತ್ತಾಪುಜಿ ದುಂಬುರ್ದು ಒಂತೆ ಗ್ಲೋ ತೋಜುನ ಅಂಚ ಈ ದುಂಬುರ್ದು ಒಂಚು ಗ್ಲೋ ತೋಜುನ ವೈಟ್ ವೈಟ್ ಅಂದ್ರೆ ಸ್ಕಿನ್ ಕ್ಲಿಯರ್ ಈರ್ನದಲ್ಲಿ ದೆಪ್ಪರುಂಡ ಎನ್ನ ಪೂರ ದೆಪ್ಪರುಂಡ ಬರ್ತಾರೆ ಬಲೆ ಹೋಯ್ ನಿನ್ನ ಮಂಡೆ ಕೆಡುಲ್ಲ ಕ್ಯಾಮರಾ ಬತ್ತಂದ್ರೆ ಬರಿ మార్నింగ్ అరే పాప షూట్ పోరేతండి కుల్లాదేరి ఇత బైక్ బురునాను బైక్ సిన ಇರ್ನಾಂಡು ಶೂಟ್ ಆಂಡು ಅದೇನೆ ಫ್ರೆಂಡ್ಸ್ ಇರ್ನ ಶೂಟ್ ಇಂತನ ಫೋಟೋ ಶೂಟ್ ಉಂಡಾ ಓಲು ಮಲ್ಪೆ ಬೀಚಿಡಾ ಈತ ಪೊರ್ಲುಲ್ಲ ರೀ ಫೋಟೋ ಶೂಟ್ ಬೋಡ ಅಂದ ಈರ ಬಂಡ ಈರ್ ಪೊರ್ಲಿಜ್ಜರ್ ಈರ ಐಶ್ವರ್ಯ ತುಳುನಾಡ್ದ ತುಲೆಂಗಲೊಟ್ಟಿನಿ ತುಳುನಾಡ್ದ ಐಶ್ವರ್ಯ ಉಲ್ಲೇರಾರು ತುಳುನಾಡ ಬಾಲೆ ಇರು ತುಳುನಾಡ ಬಾಲೆ ಬೊಕ ತುಳುನಾಡ ಐಶ್ವರ್ಯ ಮೇರೆಂಗೆಲ್ಲ ಓಲ್ಪೊಂಡಲ್ಲ ತಿಕ್ಕು ಇರ್ದೆ ಯಾಕಂದ್ ಗೊತ್ತುಜಿ ಯಾನ್ ಬರ್ಪೆ ಬಂದ ಆರು ಬರ್ಪೇರ ಅತಿ ಆರು ಉಲ್ಲೇರಂದು ಯಾನ್ ಬರ್ಪೇನ ಗೊತ್ತುಜಿ ಸಂಕೇತರೆ ನೀ ಏತು ರೋಲ್ ಇತ್ತಂದು ಆಂಡೆ ರೋಲ್ ಮಾತ್ರ ಒಂಜಾತ್ರ ಅಡ್ಡೆ ಏನ ಬಲ್ಪ ಏರೇನ ಬಲ್ಪೈನ ಜಿದ್ದೆಂಗೆ ಗುಲ್ದು ಬಾರಿ ಸೀನ್ ಪಡ್ ಹೊಡ್ಚಿ ಬಾರಿ ಪಾಡ್ರ ಇಜ್ಜತ್ ಅತ್ತಿ ಬಲ್ತು ಜಾರ ಬಲ್ಪು ದಾದ ತಿಂದರ್ ಬಲ್ಪು ದಾದ ಎಂಜಿ ಬನ್ಸ್ ಮಧ್ಯಾಹ್ನ ದಾದ ತಿಂದರ್ ಬಜಿಲತ್ತಿ ಅಜ್ಜಿಗೆ ಅಜ್ಜಿ ಬೇಡಿ ಸಮೋಸ ಏನ ಫೇವ್ರೇಟಾ ಆಯ್ಕೆ ದಾದ ಬೆರಕ್ಕೆ ಒಂದಾಯ್ತು ಎಂಜಿ ಸಮಸ್ಯೆ ಎಂಚ ಸಮೋಸ ಪುಂಡಿ ಉಲಾಯಿ ಉಂಡು ಬರ ಬಾಡ್ತೀರಿ ಬಟೋಟೆ ಎಂಚ ಬಟೋಟೆ ಜರ ಯಾನೆ ಒಂಜಿ ಎಳ್ಳು ಪಡ್ತನ ಆರು ಎಂಚಿನ ಮಾರ ಎಂಕಲ್ ಪ್ರೊಡ್ಯೂಸರ್ ಬಜಿ ವೀಕ್ ಇಲ್ಲೇರ್ ಮಾರ ಈ ಪ್ರೊಡ್ಯೂಸರ್ ಮಾತ ಪಾಡೋಡ್ ಒಂಜಿ ಮಾತ್ರ ಲೈಕ್ ಕೊರ್ಪಿ ಈ ಪ್ರೊಡ್ಯೂಸರ್ ಮಾತ ಪಾಡೋಡ್ಚ್ ಅಲ್ಲಿ ಯಾರು ಮೈನ್ ಆರು ಸುನ್ಲೇರ್ ಬಂದೆ ಹೆಂಗೆ ಐಸ್ ಕ್ರೀಮ್ ಕೊರ್ಪೆ ಅಂತೀರಿ ಎಲ್ಲ ಕೊಡ್ತೀವಿ ಒಂಜಿ ಸೀನ್ ಬಾಕಿ ನಾಲಾಂಡ್ ನಮಸ್ತೆ ಮಾತಾಡಲ್ಲ ವಿಷಯದ ಪಂಡ ಇನಿ ಆಸ್ ಎಕ್ಸಾಕ್ಟ್ಲಿ ಪ್ಲಾನ್ ಐನ್ ಸೀನ್ ಆತ ದಿವೆ ಐನ್ ಸೀನ್ ಪ್ಲಾನ್ 4 ಸೀನ್ ಆತ ನೆಂಗಲ ಫುಲ್ ಫೋರ್ಸ್ಡ್ ಪೋಂದನ್ ಶೂಟ್ ಅಂಡ್ ಇಂಚನೆ ಪಾಡು ಆಯ್ನತ್ತು ಬೇಗ ಮುಗ್ಗ್ಯಾಡು ವೆರಿ ಕ್ಯೂರಿಯಾಸಿಟಿ ಲಾಸ್ಟ್ ಮೂಮೆಂಟ್ ಕಾಸು ಕೊಟ್ರೆ ಕಾಸಿದ್ವಿ ಅವನೇನು ಕಟ್ಟೋನ್ಲೆ ಎಲ್ಲ ಇಂದಕ್ಕೆ ಮಾಲ್ಪಾಟ ಹಾಸ್ಪಿಟಲ್ ಶೂಟ್ ಮಾಲ್ಪಾಟ ಅವಾಗ ಇದಕ್ಕೆ ಕಾಸ್ಟ್ಯೂಮ್ ಏನೋ ಬಂದ ಅವು ಆಕ್ಸಿಡೆಂಟ್ ಅದು ಬ್ಯಾಂಡೇಜ್ ಮಾಡಿ ಚಿತ್ರ ಮಿತ್ತು ಮುಟ್ಟ ಫುಲ್ಲು ಬ್ಯಾಂಡೇಜ್ ಸುತ್ತಂಬ ಅದಕ್ಕೆ ಹೋಗಿಲ್ಲ ಕಿಂಚ ಬರ ಬ್ಯಾಂಡೇಜ್ ಮಾಡು ಹಾಸ್ಪಿಟಲ್ ಡಾಕ್ಟರ್ ಪೂರ ಮೇರೆ ತೂಪನ್ಗೆ ಇಂತೀರು ಮಾರ ಮೇಕಪ್ ಏರ್ ಆಯ್ತು ದಿವ್ಯನ ಪೂರ ದೀಕ್ಷಾ ಇರೆನ್ನ ಪೂಜಾ ಬಂಗಾಂಟ್ ಓಕೆ ಬಲೆ ಪೂರಲ್ಲ ಮಾತಾಡ ಲೊಕೇಶನ್ ಚೇಂಜ್ ಪತೊಲ್ಲೆ ಉಂದೇರು ಭೂತ ಚೂರು ಮೋನೆ ತೋಪೆ ಓಯ್ ಮೋನೆ ತೂಪೆ ತುಗೆ ಯೊಬ್ಬೋ ದರ್ಶನ್ ಹತ್ತಿ ದರ್ಶಿತ್ ಅರೇನ್ ತೆಲ್ಪುನ್ ಮಾರೆ ಇರೇನು ಬಂಡರ್ ಮ್ಯೂಟ್ ತೀರ್ನ ಮೋನೆ ತುಲೆ ಡೈಲಾಗ್ ತುಲೆ
ಐಕದ ಹೇಳ್ತೀರಾ ಅರೆಗೇನು ಜ್ವರ ಬತ್ತು ಪುಣ್ಣೆಟ್ಟೆ ಸೀನಡು ಇರೇ ಬಕಾರ ಮಂಡೆ ಬರು ಚಂಡಿ ಉಂಟು ಬಂದು ಪಾಡುವರು ಹಾಂ ಕಣ್ಣು ತೋಜಿನಕ್ಕೆ ಬನ್ನಿ ಕಣ್ಣು ತೋಜಿಡ ಹೆಂಗೆ ಗೀರ್ನ ಕಟ್ಟಿ ಅದೊಂದು ಗೊತ್ತಮ್ಮ ಟಿಶ್ಯೂ ಅಂದು ಈತ್ ಸೀನ್ ಶೂಟ್ ಮಾಡಿದ ಮುಂದೆ ಫಸ್ಟ್ ಟೈಮ್ ಧೀರಾ ಬೋ ಇರಬೋಡೆ మెగా ప్రాజెక్ట్ ఉంది విఘ్నేష్ నా అంతే ఎక్కడ పన్నా ನಾನೇ ಬಂತೀನಲ್ಲ ಪೂರ ಬಂತ ನಾನು ಒಂದು ಡೈರೆಕ್ಟ್ ಸುನ್ಲೇರ್ ಆಯ ಪಾಡಿ ಬೊಕ್ಕ ಬಂದು ಇದೆ ಅಂತಿದೆ ಸುನ್ಲೇರ್ ಪಿಗ್ಮಿ ಕಲೆಕ್ಷನ್ ಆಂಡ ಇರ್ನಾ ಪಿಗ್ಮಿ ಕಲೆಕ್ಷನ್ ಆಂಡ ಬಿಗ್ಮಿ ಕಲೆಕ್ಷನ್ ಮಲ್ಪನ ಹಾಕಿತಲೆ ಈತ ಜನ ಪಿಗ್ಮಿ ಕಲೆಕ್ಷನ್ ಮಂತ್ ಪಿಕ್ಚರ್ ಮಲ್ತೊನ್ಲೇರ್ ನಮ್ಮ ಸುನ್ಲೇರ್ ತುಲೆ ಒಂಜಿ ಬ್ಯಾಗ್ ಉಂಡು ಈ ಪಿಕ್ಚರ್ ನಿಕುಲ್ ಪೂರ ಎಲ್ಲಾದು ಕೊರಿಯರ್ ಇನ್ನೊಂದಿಲ್ಲ ಫುಲ್ ಅಂಡಿ ಎನ್ನಡೆ ಬತ್ತುಂಡು ನಾನು ಗೋನಿ ಬತ್ತಾರ್ಪೇನ್ ತುಂಬ ರತ್ತಿ ಪತವರೆ ಮುಪ್ಪಡಲ್ಲ ಏ ಅನ್ನ ಅಂದು ಎರೆಗೆ ಅಂದಂದು ಹಾಕೋಣ ಉಂಟು ಪಂಡ ಹಾಕೋಣ ಬಂಡಿ నమస్తే నమస్కారం మీరు మన్పుజీ మోనే పంత ಅವಲಿ ಸ್ಟ್ಯಾಂಡ್ ಮಾಡ್ತಾರೆ ತಗೊಂಡು ಅವಳು ಸುರುಕೊಂಡತ್ತ ಇಲ್ಲ ಮನೆ ಕಟ್ಟಿಲ್ಲ ಕುಂತಿರಿಸ್ಕೊಡಿ ಏರೊಂದು ಪಲ್ಲೆ ಪಲ್ಲೆ ಸರ್ ಹೊರ ಪಲ್ಲೆ ಏನಾಪುರ ಆವಡು ಹೊರನೆ ಪಲ್ಲೆ ఒక విశేష ఓ లొకేషన్ ఇರುತ್ತೆ రామసముద్ర అಲ್ಪ లొకేషన్ సున్లేరు ఉంది రామసముద్రతే సున్లేరు ఉంది రామసముద్రతే ఉంది రామసముద్ర ಅವಳು ಪೋರ ಇದ್ದನ್ನ ಪುದ್ಬಲ ಅವಳು ಪೂರ ಗರ್ತು ಮಾಡ್ತೀರಿ ಅಂದದ ಅಂದ ಒಂದು ಊ ಲೊಕೇಶನ್ ಅಂಚನ್ನ ಒಂದು ಗಾಂಧಿ ವೈದಂಡುಲ್ಲ നിങ്ങളെ കടഞ്ച വ്യക്തി നെറ്റ്വർക്ക് ಇಂದ ತೆಟ್ಟಾಣಿ ಕಳಿച്ച ವ್ಯಕ್ತಿ ಪುಂಡಿಯಲ್ಲಿ ಬಿಜಿಯಾಣೆ ಅಲ್ಲ ಮುಗುಲು ಬಾತಿರ್ನಾ ನಿಂಗೆ ಡೌಟು ಮುಗುಲು ಬಾತಿರ್ನಾ ಅದು ನಿಗುಲು ಬಾತಿರ್ನಾ ಕಾಸು ಜಾಸ್ತಿ ಆಯ್ತು ನಾನು ಅವಸ್ಥೆ ಮಾರ್ರೆ ಇಂಗ್ಲಿಷ್ ಬಂಗನ ಗ್ರಾಮರ್ ಹತ್ತು ನಾಲ್ಕು ಮಿಸ್ಟೇಕ್ ಏನು ಬನ್ನಿ ಹಾಂ ಬಡ್ಚಿ ನಾಲ್ಕು ಬಡ್ಚಿ ಐಚೆ ತಿಳ್ಪುರಿಚ ದಿವ್ಯ ತಿಳ್ಪುರಿಚ ಎಡು ದೆಪ್ಪದ ಅದುಂಟು ಎಂಕಲ್ಲ ವನಜ ಪಂಡ ಮೇರೆ ಬಕ್ಕ ಒಂದು ಜಲಜ ತುರೇ ಓಯ್ ಭಯಂಕರ ಮಾರೆ ಬಾನಪುರ ಕಪ್ಪಾತನು ಅಂಚನೆ ದಿವ್ಯನ ಮೋನೆಲ್ಲ ಕಪ್ಪಾತನು ನಿಗಲಾಂಡ ಅತ್ತ ಇಡ್ದು ಆಲ ಇಜ್ಜಿದೆ ಆಗಿಂಚ ಅಲ್ಪ ಟೇಕ್ ದೀಕ್ಷಾ ಮೇಕಪ್ ಟಚ್ ಅಪ್ ಮೇರೆ रेडिया 70 टेक टच अप होई सत्य होई अरे ಹಾಯ್ ಮಾತೇರಿ ನಮಸ್ಕಾರ ಎಂಕಲ್ನ ಡಿಟೆಕ್ಟಿವ್ ದಿವಾಕರ್ದ ಶೂಟಿಂಗ್ ಮಾತಾಂಡು ಲಾಸ್ಟ್ ಲೊಕೇಶನ್ ರಾಮಸಮುದ್ರ ಅಲ್ಪ ಬೈದ ಓಕೆ ಬಾಯ್ ಏರ್ ಮಾತಾ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ ಜರ ಸಬ್ಸ್ಕ್ರೈಬ್ ಮನ್ ಪ್ಲೇ ಅಂಚಿನಿ ಲೈಕ್ ಮಲ್ ಪ್ಲೇ ಶೇರ್ ಮಲ್ ಪ್ಲೇ ಗರ್ದ ಉಡಾದು